ಕತೆ ಬರ್ಪುಂಡು. ಹರೇ ಕೃಷ್ಣವೇ. ಅಂಚದ ಐತ ವಿಷಯಡ್ ನಮ ಒಂಚೂರು ಲಾಂಗ್ ಪೋಪುನವೇ. ಅಂಚದ ತೆರಿಯೋನೆರೆ ಪ್ರಯತ್ನ ಮನ್ಪುಗ. ಬೊಕೊಂದು ಯೂಟ್ಯೂಬ್ ಅಪ್ಲೋಡ್ ಆಪುನವೇ. ಹರೇ ಕೃಷ್ಣ. ತುಲೆ ಮಾತೆರೆಗ್ಲ ತೋಜುಂಡು, ಎಲ್ಲೆತ್ತ ಎಲ್ಲಂಜಿ ಬರ್ಪುನ ಏಕಾದಶಿತ ಮಹಾತ್ಮೆ ಅಂಚಂದು ಬರ್ಪುಂಡು. ಪದ್ಮ ಒಂದು ಬ್ರಹ್ಮ ವೈವರ್ತ ಪುರಾಣ. ಪಂಡ ಏರ್ ಪ್ರಶ್ನೆ ಕೇನುವೆರ್ ಪಂಡ, ಯುಧಿಷ್ಠಿರ ಪ್ರಶ್ನೆ ಕೇನುವೆರ್ ಏಡ ಭಗವಂತನ. ಇದು ಪ್ರಶ್ನೋತ್ತರ. ಅವೇ ಬ್ರಹ್ಮ ವೈವರ್ತ ಪುರಾಣಡ್ ಬರ್ಪುನ ಎಲ್ಲತ್ ಎಲ್ಲಂಜ್ ಆದಿತ್ಯವಾರ 9ನೇ ತಾರೀಕಿಗೆ ಕಾಮಿಕ ಏಕಾದಶಿ ಬರ್ಪುನ. ಕಾಮಿಕ ಏಕಾದಶಿತ ಮಹಾತ್ಮ್ಯದಾದ ಅವೇ ನಮ್ಮ ಇನ್ನಿತ ಕ್ಲಾಸ್ ಕಲ್ಪೆರುಳ್ಳ. ಅಂಚದ ಯುಧಿಷ್ಠಿರ ಪ್ರಶ್ನೆ ಕೇನ್ಬೇಕು ಏಡ? ಭಗವಾನ್ ಶ್ರೀಕೃಷ್ಣನ. ಓ ಭಗವಂತ, ಆಷಾಢ ಮಾಸದ ಶುಕ್ಲ ಪಕ್ಷದ ದೇವಶಯನಿ ಏಕಾದಶಿದ ಉಪವಾಸದ ಅಪಾರ ಮಹಿಮೆನ ಯಾನ್ ಏಡ ಕೇಂದ್ರ ಧನ್ಯ. ಪಂಡ ನಿಕ್ ದುಂಬುದ ಏಕಾದಶಿ ಇತ್ತನ್, ದೇವಶಯನಿ ಏಕಾದಶಿ. ಅವೇ ಐನ ಕೇಂದ್ರ ಎಂಕ್ ಭಾರಿ ಖುಷಿ ಆತನ, ಯಾನ್ ಧನ್ಯಾಯ. ಇತ್ತೆ ಯಾನ್ ಶ್ರಾವಣ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿದ ದಿವ್ಯ ಮಹಾತ್ಮೆನ ಕೇನರೆ ಯಾನ್ ಇಚ್ಛೆ ಮಂತೊಂದುಲೆ. ಓ ಗೋವಿಂದ, ಕೃಪೆ ಮಂತದ ಐತ ಮಹಿಮೆನು ವಿವರಿಸಲೆ. ಓ ಪರಮ ವಾಸುದೇವನೇ, ಆ ಇರೆಗೋ ಎನ್ನ ಅತ್ಯಂತ ನಮ್ರ ನಮಸ್ಕಾರ ಅಂತ. ತುಲೆ, ಅಂಚದ ಏರ್ ಪ್ರಶ್ನೆ ಮನ್ಪೆರ್? ಯುಧಿಷ್ಠಿರ ಕೃಷ್ಣ ಭಗವಂತರ ಪ್ರಶ್ನೆ ಮನ್ಪೆರ್. ಕೃಷ್ಣ ಭಗವಂತ ಉತ್ತರ ಪನ್ಪೆರ್. ಓ ರಾಜ, ಸಮಸ್ತ ಪಾಪಲೇನ ನಾಶ ಮನ್ಪುನ ಈ ಪವಿತ್ರವಾಯಿನ ಉಪವಾಸ ವ್ರತದ ಮಂಗಲಕರ ಪ್ರಭಾವನೆಯನ್ನು ವಿವರಿಸವೆ. ಏಕಾಗ್ರತೆರದು ಕೇಳಲ ಪಂಡ ಧ್ಯಾನ ಕೊರ್ದು ಕೇಳಲ ಅಂತ ಪನೊಂದುಲೆ. ದುಂಬುವರ ನಾರದ ಮುನಿ ಸೃಷ್ಟಿಕರ್ತಾಯಿನ ಬ್ರಹ್ಮದೇವಡ ನುವೇ ಪ್ರಶ್ನೆನ ಕೇಂಡರಿಗೆ. ಇತ ಯುಧಿಷ್ಠಿರ ಎಂಚಿನ ಪ್ರಶ್ನೆ ಕೇಂಡರ, ಅವೇ ಪ್ರಶ್ನೆನ ನಾರದೇರು ಏಡ ಕೇಂದಿತ್ತರಿಗೆ? ಬ್ರಹ್ಮದೇವೇಡ ಕೇಂದಿತ್ತರಿಗೆ. ಆ ದಾದ ಕೇಂಡರಿಗೆ? ಓ ಜಗನ್ನಾಥ, ಜಲಜಾತ ಬೊಕ ಕಮಲಾಸನ, ಪವಿತ್ರ ಶ್ರಾವಣ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿತ ಪುದರಿಂಚಿನ? ಆ ಪವಿತ್ರ ದಿನತ್ತಾನಿ ವಾ ದೇವತೆನ ಪೂಜೆ ಮನ್ಪೊಡು? ಐನ್ ಆಚರಿಸವನ ವಿಧಿ ವಿಧಾನನೇನು ಬೊಕ್ಕ ಐಡ್ ತಿಕ್ಕುನ ಪುಣ್ಯ ಫಲನ ಎಂಚಿನ ಪನ್ಪುನೇನು ಎಂಕ್ ತೆರಿಪಾಲೆ. ಐಕೋಸ್ಕರ ಬ್ರಹ್ಮದೇವರು ನಾರದೇರಿಗೆ ದಾದ ಪಂಡೇರೆಂದು ಭಗವಂತ ಪನೊಂದುಲ್ಲೇರು. ಎನ್ನ ಪ್ರೀತಿದ ಮಗ ನಾರದ, ದಯಪಂಡ ಬ್ರಹ್ಮನ ಮಾನಸ ಪುತ್ರೆ ನಾರದೇ. ಅಂಚದ ಬ್ರಹ್ಮದೇವರು ನಾರದರಿಗೆ ಪನ್ಪೆರಿಗೆ, ತುಲೆಂದು ಏತಿ ಎಡ್ಡೆ ಏಕಾದಶಿ. ತುಲೆ, ಏಕಾದಶಿದ ಮಹಿಮೆ ಕೇಂಡನೆ ನಮಕ್ ಯಜ್ಞ ಮಂತನ ಫಲ ಬರ್ಪುಂಡು. ಖಾಲಿ ತುಲೆ ಫಲ ಎತ್ತು. ಅಧ್ಯಾತ್ಮ ಪಂಡ ಎಂಚಿನ ನಮ್ಮ ಅರ್ಥವಂತಂದು ಕೇನು ನೆಡ್ದೆ, ಕೇನು ನೆಡ್ದೆ ನಮ್ಮ ಪಾಪ ನಾಶ ಆಯರೆ ಸ್ಟಾರ್ಟ್ ಆಗುಂಡು. ಕೇನು ಪಂಡ ಕೇನುನೆ ಕೇತು ನೂಂಡು ಗೊತ್ತುಂಡೆ. ಏಕೆ ಕೇನೋಡು ಕಲ್ಪೋಡು ಪನ್ಪುನೆ. ಅಂಚ ತುಲೆ, ಬ್ರಹ್ಮಾಜಿ ನಾರದರಿಗೆ ಪನೊಂದುಲೆ, ಮಾನವ ಕುಲತ್ತ ಕಲ್ಯಾಣಗೋಸ್ಕರ ನಿಕ್ ಪಣ್ಣ ಈ ಕೇನ್ನ ಈ ವಿಷಯನ ಯಾನ ಸಂತೋಷದ ಯಾನ್ ಪನ್ಪೆ, ಬಾರಿ ಖುಷಿಟ್ ಪನ್ಪೆ. ಈ ಕೇನ್ನ ದಾಯ ಪಂಡ ಮಾತೆರಿಗ್ಲ ಎಡ್ಡೆ ಆವಡು ಪಂಡದು. ಅಂಚದ ಈ ಕಾಮಿಕಾ ಏಕಾದಶಿತ ಮಹಿಮೆನ ಕೇವಲ ಕೇನು ನೆಡ್ದೆ ಅಶ್ವಮೇಧ ಯಜ್ಞ ಮಂತನಾತ್ ಮಹೋನ್ನತ ಫಲ ನಿಕ್ ಬರ್ಪುಣುಂತುಲೆ. ನಿಕ್ಲು ಮುಲ್ಪ ಬತ್ ಕೇಂಡೆ ಅವು ಅಶ್ವಮೇಧ ಯಜ್ಞ ಮಂತನ ಮಹಾ ಒಂದು ಮಹಾಭಾರತದ ಒಂಜಿ ಪರ್ವಣೆ ಉಂಡು, ಅಶ್ವಮೇಧಿಕ ಪರ್ವ ಅಂತ. ಈ ಅಶ್ವಮೇಧಿಕ ಯಜ್ಞ ಮನ್ಪುಂಡ ಮಸ್ತ್ ಕಾಸು ಬೋಡು. ದುಂಬುದ ಕಾಲಡ್ ಮಹಾರಾಜರು ಒಂಜಿ ಅಶ್ವಮೇಧ ಯಜ್ಞ ಮಂತಂಡ ಅವು ಬಾರಿ ಮಲ್ಲೆ. ನಮಕ್ ಮುಲ್ಪ ಕೇನ್ನೆಡ್ದೆ ಅಶ್ವಮೇಧ ಯಜ್ಞ ಮಂತನ ಫಲ ಬರ್ಪುಂಟುಲೆ. ನಮ್ಮ ವರ್ಷಗಟ್ಲೆ ಕಂಪನಿಡ್ ಬೇಲೆ ಮಂತಂಡಲ ಉಂಡತೆ ಅಶ್ವಮೇಧ ಯಜ್ಞ ಮನ್ಪುನ ನಮಕ್ ಸಾಧ್ಯ ಇಜ್ಜವೆ. ಅಂಡ ತುಲೆ, ಎತ್ತು ಫಲ ಬರ್ಪುನು ಪನೊಂದುಲ್ಲೆರ್. ಯಾನತ್ ನಾರದೆರ್ಗ್ ಬ್ರಹ್ಮಾಜಿ ಪನೊಂದುಲ್ಲೆರ್ ಮುಲ್ಪ. ಮಹಿಮೇನ ಕಾಲಿ ಕೇನು ನೆಡ್ದೆ ಅಶ್ವಮೇಧ ಯಜ್ಞ ಮಂತನಾತ್ ಮಹೋನ್ನತವಾಯಿನ ಫಲ ತಿಕ್ಕುಣು. ತುಲೆ, ದಾದ ಮನ್ಪುಡು ಪನ್ಪೆರ್. ಶಂಖ ಚಕ್ರ ಗದ ಪದ್ಮಧಾರಿ అయిన ಗದಾಧರ, ಶ್ರೀಧರ, ಹರಿ, ವಿಷ್ಣು, ಮಾಧವ ಬೊಕ ಮಧುಸೂದನ ಪನ್ಪುನ ಲೆಪ್ಪುನ ನಾಲ್ ಕೈ ಇತ್ತನ ಭಗವಾನ್ ಶ್ರೀ ವಿಷ್ಣುನ ಚರಣ ಕಮಲನ ಧ್ಯಾನಿಸದು ಪೂಜಿಸವನಕ್ಲು ಅಪಾರ ಪುಣ್ಯನ ಪಡೆವರಿಗೆ. ಅವೇ ಅಂದ್ರೆ ಆ ದಿನ ದೇವೆರ್ನ ಪೂಜೆ ಮನ್ಪೊಡಿದೆ. ಶ್ರೀಧರ ತುಳಿ, ಚಾತುರ್ಮಾಸೆಡ್ 4 ತಿಂಗಳು ನಾಲ್ ದೇವೆರ್ನ ರೂಪ ಕುಲ್ಲುದುಪ್ಪುಂಡು. ವರಹ ಪುರಾಣ ಪನ್ಪು. ಶ್ರೀಧರ, ಋಷಿಕೇಶ, ಪದ್ಮನಾಭ, ದಾಮೋದರ ಅಂತ ನಾವು. ಅಂಚದ ಈ ತಿಂಗಳು ಶ್ರೀಧರ. ಅವೇ ಶ್ರೀಧರ, ಋಷಿಕೇಶ, ಪದ್ಮನಾಭ, ದಾಮೋದರ, ನಾಲ್ ರೂಪ ಪರ ಪುರಾಣ ಪನ್ಪುಂಡು ಇದೆ. ಅಂಚದ ನಮ್ಮ ಮುಲ್ಪ ಅರ್ಥ ಮಂತು ನೋಡು, ಈ ಶ್ರೀಧರ ರೂಪನ ಏರು ಧ್ಯಾನ ಮಂತು ಪೂಜೆ ಮನ್ಪೆರ್ ಅಕ್ಲೆ ದಾದ ಆಪುಂಡು ಪನ್ಪೆರ್. ತುಲೆ ಬ್ರಹ್ಮದೇವರು ಪನ್ಪೆರ್, ನಾರದ, ಭಗವಾನ್ ವಿಷ್ಣುನು ಅನನ್ಯ ಭಕ್ತಿರ್ದು ಪೂಜಿಸವನಯೆ ಪಡೆಯುನ ಆಶೀರ್ವಾದಲು ಬಾಕಿದ ಒವೇ ತೀರ್ಥ ಕ್ಷೇತ್ರಡ್ ಮೀಪುನೆಡ್ಲ ಅತ್ಯಂತ ಶ್ರೇಷ್ಠವಾಯಿನ. ನಿಕ್ಲು ಕಾಶಿ, ಪ್ರಯಾಗ ಓಡೆಲ ಪೋಲೆ, ಅಲ್ಪ ಪೋದು ಮೀಲೆ, ಐಡ್ದು ಜಾಸ್ತಿ ಫಲ ಬರ್ಪುಂಡು ಪನ್ಪುನ. ತುಲೆ ಇಲ್ಲಡ್ ಇತ್ತದೆ ಮನ್ಪೊಲಿ, ಏರೆಗಲ ಮನ್ಪೊಲಿ, ಬಂಗ ಇಜ್ಜಿ, ಭಾರಿ ಈಸಿ. ತೆರಿನಕ್ಲೆಗುಂಡತೆ ಭಾರಿ ಈಸಿ ದೇವರನ್ ಪ್ರಾಪ್ತಿ ಮನ್ಪುನ. ಪಂಡ ಜ್ಞಾನ ಬೋಡು ದೇವರನ ವಿಷಯಕ್ಕೆ. ಏನು ನೋಡಿ, ಇದು ನಮಗೆ ದಾಲ ಗೊತ್ತು ಬಿಜದೆ ದೇವೆರು ದಾನೆ ದಾದ ಶಾಸ್ತ್ರ ದಾದ ನಂಚ ಶಾಸ್ತ್ರದ ಪನ್ನೊಂದುಲ್ಲೇರ್ ತುಲೆ. ಬ್ರಹ್ಮಾಜಿ ನಾರದರೆ ಪನ್ನೊಂದುಲೆ ನಮಕ್ ಎಂಚಿನ ಫಲ ಬರ್ತುಂಡು ತುಲೆ. ಕಾಶಿಡ್ ಪಂಡ ವಾರಣಾಸಿಡ್ ಗಂಗಾ ಸ್ನಾನ ಮನ್ಪುನೆಡ್ಲ, ನೈಮಿಷಾರಣ್ಯಡ್ ಇಜಿಂಡ ಏನನ ಪ್ರತ್ಯೇಕವಾದ ಪೂಜಿಸವನೆ ಹಿಡ್ದು, ಪುಷ್ಕರ ತೀರ್ಥಡ್ ಮೀಪುನೆಡ್ಲ ಈ ಏಕಾದಶಿ ವ್ರತ ಶ್ರೇಷ್ಠ ಅಂತ ಪನ್ಪೆರ್. ತುಲೆ, ಗಂಗೆಡ್ ಮೀಂಡಲ ಆತ್ ಪಾಪನಾಶ ಉಂಡು, ಏಕಾದಶಿ ವ್ರತ ಪತ್ತನ ಆತ್ ಪಾಪನಾಶ ಆಪುಂಡು. ತುಲೆ, ದೇವರು ಪನೊಂದುಲ್ಲೆರ್ ಯುಧಿಷ್ಠಿರ. ಬೊಕ್ಕ ನೆಕ್ಸ್ಟ್ ಪನ್ಪೆರ್, ಹಿಮಾಲಯದ ಕೇದಾರನಾಥ ದರ್ಶನ ಮನ್ಪುನೆಡ್ದಲ, ಸೂರ್ಯ ಗ್ರಹಣದ ಟೈಮ್ಡ್ ಕುರುಕ್ಷೇತ್ರಡ್ ಮೀಪುನೆಡ್ದಲ, ಇಡೀ ಭೂಮಂಡಲನ್ ಪಂಡ ಸಮುದ್ರ ಅರಣ್ಯ ಸಮೇತ ದಾನ ಮನ್ಪುನೆಡ್ದಲ ಹೆಚ್ಚಿನ ಪುಣ್ಯ ಬರ್ಪುಂಡು. ನಮ್ಮ ದಾನ ಮನ್ಪೆರೆ ಉಂಡ? ಅದೇ ಕಡಲ್ ಕಾಡು ಸಮೇತ ನಮ್ಮ ದಾನ ಮನ್ಪೆರೆ ಉಂಡ? ತುಲೆ, ಆತ್ ಪುಣ್ಯ ಬರ್ಪುಂಡು. ತುಲೆ, ಪತ್ತು ತೆರಿಯೋಡಾಯ್ನ ಪಂಡ ಕಲಿಯುಗಡವೇ ತಿರಿನಕ್ಲು ತಿಕ್ಕುನೇನೆ ಬಾರಿ ಬಂಗ. ಪಂಡ ಸರಿಯಾದ ವಿಷಯ ಅರ್ಥ ಮಂತೊನ್ನಕ್ಲೆ ಇಜ್ಜಿ. ಅರ್ಥ ಮಂತೊಂಡುಂಡತೆ ಅಕ್ಲಿಗೆ ಜೀವನಡ್ ಎಡ್ಡೇನೆ ಆಪುಂಡು. ಏರು ಧರ್ಮ ಮನ್ಪೆರು ತೆರಿದು, ಐಗೆ ದಾಸರು ಪನ್ಪೆರು ಭಜನೆಡ್ಲ, ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ, ಮರ್ಮವನ್ನರಿತು ಮಾಡಲು ಬೇಕು ತಂತ್ರ. ಧರ್ಮ ಗ್ಯಾಪಲ ಜಯನೆ, ಐಟ್ ಡೌಟೇ ಇಜ್ಜಿ. ಆಂಡ ಮರ್ಮ ಗೊತ್ತುಜ್ಜಿ, ಗುಟ್ಟು. ಆ ಗುಟ್ಟು ಶಾಸ್ತ್ರಡ್ ಪಂತ್ರ ಐನ್ ನಮಕ್ ಕೇಂದು ತೆರಿಯೋನು. ಅದೇ ಕ್ಲಾಸ್ ಬತ್ತನ ಪೂರ ವಿಷಯ ಗೊತ್ತಾಪು ನಮಕ್. ಅಂಚಂದು ಬ್ರಹ್ಮವೈವರ್ತ ಪುರಾಣ ಕತೆ ಪನ್ಪುಂಡು. ಎಲ್ಲತ್ ಎಲ್ಲಂಜಿ ಬರ್ಪುನ ಏಕಾದಶಿ ತುಲೆ, ಏತ್ ಪನ್ಪೆರ್ ತುಲೆ, ಆತ್ ಪುಣ್ಯ ಬರ್ಪುಂಡು, ಆ ಪೂರ ಪಾಪನಾಶ. ಬೊಕ್ಕ ಪನ್ಪೆರ್, ಗಂಡಕಿ ನದಿ, ಶಾಲಿಗ್ರಾಮ ತಿಕ್ಕುನ ನದಿ. ತುಲೆ, ಇತ್ತೆ ನಮ್ಮ ನೆಕ್ಸ್ಟ್ ಆ ಕತೆ ತೂಪ. ಭರತ್ ಮಹಾರಾಜರನ್ ಪಂಡ ನಮ್ಮ ದೇಶಗ್ ಭಾರತ ಪನ್ಪುನ ಪುದರ್ ಬರ್ರೆ ಆರು ಕಾರಣ. ಈ ದೇಶಗ್ ದುಂಬುಂಡತೆ ಅಜನಾಭ, ಅಂಜನಾಭ ಪನ್ಪುನ ಪುದರ್ ಇತ್ತು. ಆಂಡ ಭರತ ಮಹಾರಾಜರು 10,000 ವರ್ಷ ನಮ್ಮ ದೇಶನ್ ಆಳ್ವಿಕೆ ಮಂತನೆಡ್ದಾವರ ನಮ್ಮ ದೇಶಗ್ ಭಾರತ ಪನ್ಪುನ ಪುದರ್ ಬತ್ತನ. ಆರು ತಪಸ್ಸೆ ಮಂತನ ಜಾಗೆ ಗಂಡಕಿ ನದಿ ತಕೈತಲ್. ಆ ಗಂಡಕಿ ನದಿ ಪಂಡ ಅವಳು ಶಾಲಿಗ್ರಾಮ ತೂಪತೆ, ಶಾಲಿಗ್ರಾಮ ಶಿಲೆ ಅವು ತಿಕ್ಕುನ ಆ ನದಿ ಚಕ್ರ ನದಿ ಇಂದ್ಲ ಪನ್ಪರೆ. ಅಂಚದ್ ಇಜಿಂಡ ಸಿಂಹ ರಾಶಿಡ್ ಗುರು ಇಪ್ಪುನಗ ಸೋಮವಾರ ಬರ್ಪುನ ಪೂರ್ಣಿಮೆ ದಾನಿ ಗೋದಾವರಿ ನದಿಟ್ ಮೀಪುನೆಡ್ಲ ಹೆಚ್ಚಿನ ಫಲ ತಿಕ್ಕೊಂಡು. ಬೊಕ್ಕ ಕಾಮಿಕ ಏಕಾದಶಿ ಆಚರಿಸವನೆ ಪಂಡ ಒಂಜಿ ಪೆತ್ತ ಸಮೇತ ಕಂಜಿನ ದಾನ ಕೊರ್ನಾತೆ ಪುಣ್ಯಪ್ರದ. ನಾವು ಪೆತ್ತ ದಾನವಂತನ ಫಲ ಬರ್ತದೆ ಈ ಏಕಾದಶಿ ಪತ್ತನೆ. ತುಲೆ, ಒಂಜಿ ಕಮ್ಮಿ ಇಲ್ಲ. ಪೆತ್ತ ದಾನ ಅನ್ಪೊಂಡ ಕಂಜಿದೊಟ್ಟಿಗೆ ಏತ್ ಬೋಡವು? ಪೆತ್ತಲ ಕಂಜಿಲ ದಾನ ಅನ್ಪೊಂಡ ಏತ್ ಕಾಸು ಬೋಡು? ತುಲೆ, ಆತ್ ಫಲನ ಖಾಲಿ ಏಕಾದಶಿ ಪತ್ತುನ ಧ್ಯಾನ ದೇವರು ಪನ್ಪುಂಡು. ಪುಳ್ಳು ಶಾಸ್ತ್ರ ಇತ್ತನ ಪಾತ್ರವೇ. ಅಂಚ ದೇವರು ಪನೊಂದುಲ್ಲೆ ಯುಧಿಷ್ಠಿರ, ಕಾಮಿಕ ಏಕಾದಶಿನ ಆಚರಿಸವನ ಅಮ್ಮನ ಸಮೇತ ಕಂಜಿನ ದಾನ ಮನ್ಪುನಾತೆ ಪುಣ್ಯಪ್ರದ, ಆತ್ ಫಲ ಬರ್ಪುಂಡು. ಧರ್ಮ ಹೋಗುತ್ತದೆ ತಿರಿಯೋಡು ಪನ್ಪುನ. ಕಂಚದ ಭಗವಂತ ಪನ್ಪೇರಿ, ಈ ಮಂಗಳಕರವಾಯಿನ ದಿನಟ್ ಶ್ರೀಧರನ ಪೂಜಿಸವನಕ್ಲು ದೇವತೆನಕ್ಲು, ಗಂಧರ್ವೆರು, ಪಣ್ಣಗೆರು, ನಾಗೆರು ನಿರಂತರವಾದ ಪುಗರ್ವೆರಿಗೆ. ಪಣ ಮಿತ್ತದ ಲೋಕದ ಉಂಡತೆ ಈ ದೇವತೆನಕ್ಲು, ಗಂಧರ್ವೇರು, ಪಣ್ಣಗೆರು ಮತ್ತು ಉಲ್ಲೇರು. ಅಕ್ಲು ನಮ್ಮನ್ ಪುಗರ್ವೆರಿಗೆ, ಓ ಏಕಾದಶಿ ಪತ್ತೆ ವಾ ಅಂಚ ಪನ್ಪೇರಿ. ತುಳಿಯರು ಶ್ರೀಧರನ್ ಪೂಜೆ ಪನ್ಪೇರಿ. ಪಂಡೆ ವರಹ ಪುರಾಣ ಪನ್ಪೇರಿ, ಚಾತುರ್ಮಾಸ್ಯಡ್ ನಾಲ್ ದೇವರನ ರೂಪ ಕೊಲ್ಲೊಂದು. ಫಸ್ಟ್ ತಿಂಗಳು ಶ್ರೀಧರ, ರಡ್ನೇ ತಿಂಗಳು ಋಷಿಕೇಶ, ಮೂಜನೇ ತಿಂಗಳು ಪದ್ಮನಾಭ, ನಾಲ್ನೇ ತಿಂಗಳು ದಾಮೋದರ. ಅಂಚ ಫಸ್ಟ್ ತಿಂಗಳು ಇತ್ತೆ ಚಾತುರ್ಮಾಸ್ಯದ ಐಚದ ಶ್ರೀಧರ ವಿಷ್ಣುನು ಪೂಜೆ ಮನ್ಪುನಕ್ಲು ದೇವತೆನಕ್ಲು, ಗಂಧರ್ವೇರು, ಪಣ್ಣಗೆರು, ನಾಗೆರು ನಿರಂತರವಾದ ನಮ್ಮನ್ನು ಪುಗರ್ವೇರಿಗೆ. ಪಂಡ ಮುಲ್ಪ ನವ ಏಕಾದಶಿ ಪತ್ತನ ಮಿತ್ತದ ಅಕ್ಲೆಗ್ ಗೊತ್ತಾಪುಂಡು. ಓ ಪಂಡ ನಮ್ಮ ಪೂರ ನೋಟೆಡ್ ಆಪ. ಅಂಚ ನಮ್ಮ ಪೂರ ಅಕ್ಲೆಗ್ ಲೆಕ್ಕ ತಿಕ್ಕುನೋ ನಮಕ್ ಆಶೀರ್ವಾದ ಮನ್ಪೆರ್ ಅಕ್ಲ ಆಶೀರ್ವಾದ ಮಂತನೆ ಎನ್ನಲೆ ಇಂಚ ಮಿತ್ತದ ಲೋಕದಕ್ಲ ಆಶೀರ್ವಾದ ಮಂತಿನ ನಮಕ್ ಏತ್ ಅನುಗ್ರಹ ಆವೊಂದು ಅಂಚದ ತಮ್ಮ ಗತಕಾಲದ ಪಾಪಲೆಗ್ ಹೆದರದು ಲೌಕಿಕ ಪ್ರಪಂಚಡ್ ಮುರ್ಕುನಕ್ಲೆಗ್ ತಮ್ಮ ಶಕ್ತಿಯಾನುಸಾರ ಈ ಶ್ರೇಷ್ಠ ಏಕಾದಶಿನ ಆಚರಿಸದು ಮುಕ್ತಿ ಪಡೆಯೋಡು. ತುಳಿ ಏಕಾದಶಿ ಪತ್ತೊಂಡು ನಮಕ್ ಎಲ್ಲಂಜಿ ಬರ್ಪುನ ಮಿಸ್ ಮನ್ಪೆರ್ನೆ ಬಲ್ಲಿ 9 ತಾರೀಕು ಗವೆ ಏಕ ದುಂಬೆ ಪನ್ಪುನ ಈ ಕಥೆ ಒಂಜಿ ದಿನಕ್ಕೆ ಬೊಕ್ಕ ಆಯ್ನಾತ್ ಜನಕ್ಲೆ ತೆರಿಪಾಲೆವೆ ನಿಕ್ಲ ಸಂಬಂಧದಕ್ಲೆ ತುಲೆ ಕೆಲವರಿಗೆ ಕ್ಲಾಸ್ಗೆ ಏನಾರ ಇಂಟ್ರೆಸ್ಟ್ ಇಜ್ಜಿ ಐಕ್ ಬರ್ರೆ ಇಂಟ್ರೆಸ್ಟ್ ಇಜ್ಜಿ ಅಂಚದ ಈ ತನ ಪಲ್ಲೆ ಏಕಾದಶಿ ಪತ್ತಲೆ ಅಕ್ಲೆಗ್ ತುಲೆ ಅಕ್ಲೆಗ್ ಒಂಜಿ ಏಕಾದಶಿ ಪತ್ತದೆ ಅನುಭವ ಆಪುಂಡು ಬೊಕ್ಕ ಅಕ್ಲ್ ಬರ್ಪೇರು ಕ್ಲಾಸ್ಗೆ ಏನೇರ್ಲ ಬರ್ಪೇರು ಭಗವದ್ಗೀತೆ ಓದೇರ್ಲ ಸ್ಟಾರ್ಟ್ ಮನ್ಪೇರು ದೇವರ್ನ ಪುದರ್ ಪನೆರ್ಲ ಸ್ಟಾರ್ಟ್ ಮನ್ಪೇರು ಪಂಡ ಏಕಾದಶಿ ಉಂಡತ ಅತು ಪವರ್ಫುಲ್ ಆಯ್ನ ವ್ರತ ಬೇತೆ ಊಲ ಬೊಡ್ಚಿ ಏಕಾದಶಿ ಒಂಜಿ ಯಾವ್ಗೆ ನಮ್ಮ ಪೂರ ಪಾಪನ್ ದೆಪ್ಪರೆ ದೇವರ ನಾಡೆ ಪೋಯರೆ ಅವೆ ಆತ್ತು ಶ್ರೇಷ್ಠವಾಯಿನ ವ್ರತ ಏಕಾದಶಿ. ನೆಕ್ಸ್ಟ್ ಪನ್ಪೆರು ದಾದ ಮನ್ಪೊಡಾನಿ ಓ ನಾರದ ಬ್ರಹ್ಮಾಜಿ ಪನೊಂದುಲ್ಲೆರ್ ಸಾಕ್ಷಾ ಶ್ರೀಹರಿ ಈ ಏಕಾದಶಿದ ಬಗ್ಗೆ ಇಂಚ ಪಂತೆರ್ ಪನ್ಪೆರ್ ದೇವೆರ್ ಪನ್ನೇನೆ ಬ್ರಹ್ಮಾಜಿ ಪನ್ಪುನೆ ಕಾಮಿಕ ಏಕಾದಶಿ ತಾನಿ ಉಪವಾಸ ಇಪ್ಪುನಕ್ಲು ಸಮಸ್ತ ಆಧ್ಯಾತ್ಮಿಕ ಶಾಸ್ತ್ರಲೇನು ಅಧ್ಯಯನ ಮಂತನೇರ್ದಲ ಹೆಚ್ಚಿನ ಪುಣ್ಯನ ಪಡೆವೇರು ತುಲೆ. ಇರ್ ಏಕಾದಶಿ ಪತ್ವೆರ್ ಉಂಡತೆ ಅಕ್ಲು ಪೂರ ಶಾಸ್ತ್ರ ಓದು ನೇರ್ದಲ ಜಾಸ್ತಿ ಪುಣ್ಯ ಅಕ್ಲಿಗೆ ಬರ್ಪುನಿ ತುಲೆ. ಬೊಕ್ಕ ನಮಕ್ ದೇವರ ವಿಷಯ ಅರ್ಥ ಇರಲ ಸ್ಟಾರ್ಟ್ ಆಪುಂಡು. ಈ ದಿನತ್ತಾನಿ ಉಪವಾಸ ಇತ್ತದ ರಾತ್ರಿ ಇಡೀ ಜಾಗರ ಮನ್ಪುನಕ್ಲು ನಮ್ಮ ಶಕ್ತಿ ಅನುಸಾರ ನಾವು ತೀರ್ನ ಜಾಗರಣೆ ಮನ್ಪೊಲಿ ಇಜ್ಜಿನ ಒಂತೆ ಲೇಟ್ ಜೆಪ್ಪೊಡು. ಆನಿ ಏಕಾದಶಿ ನಮ್ಮ ಕ್ಲಾಸ್ ಒಂತೆ ಲೇಟ್ ಪೋಪುಂಡು 10 11 ಗಂಟೆ ಮುಟ್ಟ ಪೋಪುಂಡವೆ. ಅಂಚದ್ ಅಕ್ಲು ಯಮರಾಜನ ಕೋಪಗೆ ಯಾಪ್ಪಲ ಈಡಾಪುಜೆರ್ ಪನ್ಪೆರ್. ಇಜಿಂದ ದಾದಾಪುಂಡು ಕೆಲವ್ರಿಗೆ ಕೆಂದು ಪರ್ ನರಕಡ್ ಈ ಶಿಕ್ಷೆ ಉಂಡು ಆ ಶಿಕ್ಷೆ ಉಂಡು ಅಂದತೆ ಈ ಪಾಪ ಮಂತಂಡ ತುಲೆ ಒಂಜೊಂಜಿ ಪಾಪಗ್ ನರಕಡ್ ಇಂಚಿನ ಶಿಕ್ಷೆ ಉಂಡು ಆ ಶಿಕ್ಷೆಗೆ ಅಕ್ಲು ಬೂರುಂಡೆ ಇಜ್ಜರಿಗೆ ಯಮರಾಜರ ಅಕ್ಲ ಕೋಪ ಮನ್ಪುಂಡೆ ಇಜ್ಜರಿಗೆ ಭಾರಿ ಸ್ಪಷ್ಟವಾದ ಪನ್ಪೆರ್. ಮತ್ತೆ ನಮ್ಮ ತೆರಿಯೋಡಾಯ್ನ ಯಮರಾಜನ ಕೋಪಗಕ್ಲಿ ಅಪಲ ಬುರುಜರಿ ಈ ವ್ರತ ಆಚರಿಸವನಕ್ಲು ಪುನರ್ಜನ್ಮದ ದುಃಖರ್ದು ಮುಕ್ತರಾದ ಡೈರೆಕ್ಟ್ ಆದ ಆಧ್ಯಾತ್ಮಿಕ ಲೋಕಗ್ ಪೋಪೆರ್ ಪಂಡ ದೇವರ್ನ ಲೋಕಗೆ ಪೋಪುನಕ್ಲು ಈ ಸಂಸಾರಡ್ ಬುರುಜೆರ್ ಅಕ್ಲಂದುವೆ ಲಾಸ್ಟ್ ಜನ್ಮ ಭಾರಿ ಖುಷಿ ಅಕ್ಲ ಮುಲ್ಪಲ ಖುಷಿ ಪೋಯಿನೆರ್ದು ಬೊಕ್ಕಲ ಖುಷಿ ದುಃಖ ಪನ್ಪುನ ಇಜ್ಜೆ ಇಜ್ಜಿ ಅಕ್ಲ ಜೀವನ ಭಾರಿ ಸ್ಪಷ್ಟ ಅವೇ. ಬೊಕ್ಕ ಏರ್ ಭಗವಾನ್ ಶ್ರೀಹರಿನ್ ತುಳಸಿ ದಳರ್ದು ಪೂಜೆ ಮನ್ಪೆರ ಅಕ್ಲು ಸಮಸ್ತ ಪಾಪರ್ದ್ಲ ಮುಕ್ತ ಆಪೆರಿಗೆ ತುಳಿ. ಆನಿ ವಿಶೇಷವಾದ ಏಕಾದಶಿ ತಾನಿ ತುಳಸಿನ ದೇವರಿಗೆ ದಿವು ಆಂಡ್ ನಮ್ಮ ಜೀವನನೇ ಸಾರ್ಥಕ. ದೇವರಿಗೆ ತುಳಸಿ ಪಂಡ ಭಾರಿ ಇಷ್ಟ ಅವೇ. ತುಳಸಿ ಪಂಡ ದೇವರಿಗೆ ಮಸ್ತ್ ಇಷ್ಟ. ಆಂಡ ಏಕಾದಶಿ ತಾನಿ ನಮ್ಮ ದಿಯೋಡ. ಆಂಡ ಒಂಜಿ ವಿಷಯ ಇಂಚಿನ ಪಂಡ ಈ ದ್ವಾದಶಿ ತಾನಿ ಉಂಡತೆ ದಾದ ಮನ್ಪೆರೆ ಬಲ್ಲಿ ಈ ದ್ವಾದಶಿ ತಾನಿ ನಮ್ಮ ತುಳಸಿನ ಕೊಯ್ಯರ ಬಲ್ಲಿ ಇದನ್ ಶಾಸ್ತ್ರ ಪನ್ಪುನವೆ. ಪಂಡ ಇತ್ತೆ ಕೆಲವರಿಗೆ ಗೊತ್ತಿಜಿಂದು ಪಂಡ ನಮ್ಮ ಉಂಡತೆ ಇತ್ತೆ ಕೆಲವು ದಿನ ಪನ್ಪೇರ್ ಪಂಡ ನಮ್ಮ ದಾದ ಮನ್ಪೆರೆ ಬಲ್ಲಿ ಪಂಡ ತುಳಸಿ ಕೊಯ್ಯರ ಬಲ್ಲಿ ಕೆಲವು ಪನ್ಪೇರ್. ಆಂಡ ಉಂಡತೆ ಏರು ದೇವೇರ್ನ ಭಕ್ತರು ಉಲ್ಲೇರು ಅಕ್ಕಲ್ ದಾದ ಮನ್ಪೊಡು ಪಂಡ ಮೈನಾದ ಏ ದ್ವಾದಶಿ ತಾನಿ ತುಳಸಿ ಕೊಯ್ಯರ ಬಲ್ಲೆವೆ. ಏರು ದೇವರ್ನ ಭಕ್ತರು ಉಲ್ಲೇರು ಅಕ್ಲು ಮೈನಾದ ವಾ ದಿನ ತುಳಸಿ ಕೊಯ್ಯರ ಬಲ್ಲಿ ಪಂಡ ದ್ವಾದಶಿ ತಾನಿ. ಏನ್ ಮಾತೆರಿಗ ಪನ್ಪುನ ಈ ವಿಷಯ ಮಾತೆಲ್ಲ ನೆನಪುದಿಯೋಡು ನಮ್ಮ ಉವೇ ಕಾರಣಗಳ ದ್ವಾದಶಿ ತಾನಿ ಕೊಯ್ಯರ ಬಲ್ಲೆವೆ ಒಂಜಿ ದಿನ ಪಂಡ ಏಕಾದಶಿತ ಮಣದನಿ ಏಕಾದಶಿ ದನಿ ಕೊಯ್ಯೊಲಿ. ಅಣ್ಣ ಈಗ ದುಂಬುದ ದಿನ ಕೊಯ್ದು ಕೊಯ್ಯಿಂಡಲ ಎಡ್ಡೆ. ಅಣ್ಣ ಉವೇ ಕಾರಣಗಳ ಇದನ್ ಗರುಡ ಪುರಾಣ ಪಂತೇರು ಪಂಡ ಅಕ್ಲ ಜೀವನ ಉಂಡತೆ ಪಂಡ ಆಯುಷ್ಯ ಕಮ್ಮಿ ಆಪುಂಡು ದ್ವಾದಶಿ ತಾನಿ ಪಂಡ ಕೆಲವರಿಗೆ ಗೊತ್ತುಜಿ ಪಾಪ ಐಕೋಸ್ಕರ ಮುಲ್ಪನೆ ಪನೊಂದುಲ್ಲೆ ಅವೇ. ಅಂಚದ ಬೊಕ್ಕ ಪನ್ಪೆರ್ತುಲೆ ಅಂಚದ ಅಕ್ಲು ಸಮಸ್ತ ಪಾಪಡ್ಲ ಮುಕ್ತ ಆಪೆರ್. ಬೊಕ್ಕ ನೀರುಡ್ ಇತ್ತುಂಡಲ ನೀರು ಅಂಟಂದನ ಕಮಲದಂಚೆನೆ ಅಕ್ಲು ಪೂರ ಪಾಪಡ್ದಲ ಅಸ್ಪೃಶ್ಯರಾದ ಜೀವಿಸವರಿಗೆ ಅಕ್ಲೇನು ಪಾಪ ಅಂಟುನ್ನೇ ಇಜ್ಜಿಗೆ. ಏಕಾದಶಿ ಪತ್ತುರು ಉಂಡತೆ ಪಾಪ ಅಂಟುನ್ನೇ ಇಜ್ಜಿಗೆ. ಬೊಕ್ಕ ಉಂಡತೆ ಒಂಜಿ ತುಳಸಿನ ದೇವರಿಗೆ ದೀನ ದಾದ ಫಲ ಬರ್ಪುಂಡು ತುಲೆ ನಿಕ್ಲಿ ಜೀವನಾಡು ಮನ್ಪೆರೆ ಸಾಧ್ಯ ಇಚ್ಚಿ ಅವೇ. ತುಲೆ ಪಂಡ ನಮಕ್ ಏತು they ಶಾಸ್ತ್ರ ಪಂಡದು ಕೊರ್ಪುಂಡು ದೇವೆರ್ ಪನ್ನ ಪಾತೆರ ತುಲೆ ದಾದ ಪನ್ಪೆರ್. ಇತ್ತೆದ ಕಾಲಡಂತೂ ಈ ಬಂಗಾರನು ದಾನ ಮನ್ಪುನ ಬಾರಿ ಬಂಗ ಆತೆ. ಐಕೋಸ್ಕರ ತುಲೆ ನಿಕ್ಲೆ ಎಲ್ಲಂಜಿ ಆದಿತ್ಯವಾರ 9 ತಾರೀಕು ಏಕಾದಶಿ ತಾನಿ ದೇವೆರೆಗ್ ಒಂಜಿ ತುಳಸಿದ ದಲ ದೀಂಡ 200 ಬಂಗಾರು ಬೊಕ್ಕ 800 ಗ್ರಾಮು ಬೊಳ್ಳಿನ ದಾನ ಮಂತನಾತ್ ಫಲ ಬರ್ಪುಂಡು. ತುಲೆ ಧರ್ಮಗು ಅವೇ ಈ ಅವಕಾಶ ನಿಕ್ಲು ಮಿಸ್ ಮಂತಾರೆ ಬಲ್ಲೆವೆ ಮಾತೆರೆಗ್ಲ ಪನ್ಪುನೆ. ಅವೇ ಬೊಕ್ಕ ಬೊಕ್ಕ ಏಕಾದಶಿ ತಾನಿ ಹೂ ತಿನ್ನೋಡು, ಹೂ ತಿನ್ನರ ಬಲ್ಲೆ ಅವಲ ಪಂತವೆ. ನೆಕ್ಸ್ಟ್ ಪನ್ಪೆ ಮಾತೆರೆಗ್ಲ ತೋಜವೆ. ಈ ಲಾಸ್ಟ್ ಇಡವೆ ಮಾತೆಜು ಕೇಂಡೆ ಹೂ ತಿನ್ನೋಡು, ಹೂ ತಿನ್ನರ ಬಲ್ಲೆ ಐಟ್ಲ ಕೆಲವರಿಗೆ ಗೊಂದಲ ಉಂಡು, ಡೌಟ್ ಉಂಡವೆ. ಅಣ್ಣಂದು ಮಹಾತ್ಮೆ ಅರ್ಥವಂತ. ಎಲ್ಲಂಜಿ ಆಯ್ತಾರ ಬರ್ಪುನ ಏಕಾದಶಿ ತಾನಿ ಒಂಜಿ ತುಳಸಿ ದಿಂಡ, ಒಂಜಿ ತುಳಸಿದ ಇರದೀಂಡ ತಲ ಏತ್ 200 ಗ್ರಾಮು ಬಂಗಾರು 800 ಗ್ರಾಮು ಬೊಳ್ಳಿನ ದಾನ ಮಂತನಾತ್ ಫಲ ಬರ್ಪುಂಡು ಧರ್ಮ. ತುಲೆ ಈ ಅವಕಾಶ ಮಿಸ್ ಮಂತಾರೆ. ತೆರಿಯೋಡು ಪನ್ಪುನೆ, ತೆರಿಯೋಡು ಪನ್ಪುನೆ ನಾವು ಗೊತ್ತಿಜಿನ ಮಧ್ಯಾಹ್ನಡೆ ಬುಡ್ದು ನಮಗೆ ದಾಲ ಗೊತ್ತಾಗ ಇವು ಮನ್ಪೊಡು ಮನ್ಪೆರೆ ಬಲ್ಲಿ. ಬೊಕ್ಕ ನೆಕ್ಸ್ಟ್ ಪನ್ಪೆರ್ ತುಲೆ, ರತ್ನ ಮಾಣಿಕ್ಯ ವಜ್ರ ಪಚ್ಚೆ ಗೋಮೇದಿಕ ಇಂಚಿನ ಹವಲ ಲೇಡ್ದು ಪೂಜೆ ಮನ್ಪುನೆಡ್ದ್ಲ ಒಂಜೇ ಒಂಜಿ ಪವಿತ್ರ ದಲ ಅರ್ಪಣೆ ಭಗವಂತ ಮಸ್ತ್ ಖುಷಿ ಆಪೇರಿ. ಒಂಜಿ ತುಳಸಿ ದಿಂಡೆ ಅವನು ದೇವರ ಆತು ಖುಷಿ ಆಪೇರಿ. ಪಂಡ ಒಂಜನ ಒಂಜೇ ದಿಯೋಡು ಒಂದತ್ತು ಜಾಸ್ತಿ ಇಲ್ಲ ದಿಯೋಲೆ ಜಾಸ್ತಿ ದಿಂಡೆ ಎಡ್ಡೆ ಏತ್ ದೀಪ. ಕೆಲವರು ಮಾಲೆಲ್ಲ ಪಾಡುವೆರು ದೇವರಿಗೆ ತುಳಸಿದ ಆ ದಿನ. ಅಂಚದ ಪೊಸತ್ತಾದ ಬೊಳೆಯಿನ ತುಳಸಿ ಮಂಜರಿನ ಅರ್ಪಿಸವನಾಯೆ ತುಲೆ, ಪೊಸತ್ತು ಫ್ರೆಶ್ ತುಳಸಿ ನೇರ ಅರ್ಪಣೆ ಮನ್ಪೆರು ಅಕ್ಲು ಈ ಜನ್ಮದ ಜನ್ಮ ಜನ್ಮಾಂತರದ ಪಾಪಲೆಡ್ದು ಮುಕ್ತ ಆಪೆರು. ಈ ಜನ್ಮದ ಗುಡ್ಲೆ ಜನ್ಮ ಜನ್ಮಾಂತರ ನಮ್ಮ ಏತು ಜನ್ಮ ಗೆತ್ತದ ಗೊತ್ತಿಜ್ಜಿ ಅದೇ ಆ ಪೂರ ಜನ್ಮದ ಪಾಪರದ ನಮ್ಮ ಬಿಡುಗಡೆ ಆಪೆಗೆ. ಕಾಮಿಕ ಏಕಾದಶಿ ತಾನಿ ತುಳಸಿದ ದರ್ಶನ ಮನ್ಪುನೆಡ್ದೆ ಪಾಪನಾಶ. ತುಳಸಿ ಏತು ಶುದ್ಧ ಗೊತ್ತುಂಡೆ, ಐನು ತೂಂಡನೆ ಅವು ನಮ್ಮ ಪಾಪನಾಶ ಆಪುಂಡು. ತುಲೆ ಹೆಚ್ಚಿನಕ್ಲೆಂದು ಗೊತ್ತಿಜಿ ತುಳಸಿದ ಮಹಾತ್ಮೆ ಉಂಡತೆ. ಪದ್ಮ ಪುರಾಣಡ್ ಬರ್ಪುಣು, ಸ್ಕಂದ ಪುರಾಣಡ್ ಬರ್ಪುಣು, ಗರುಡ ಪುರಾಣಡ್ ಬರ್ಪುಣು, ನಾರದ ಪುರಾಣಡ್ ಬರ್ಪುಣು, ಪೂರಾ ಚಾಪ್ಟರ್ ವೈಸ್ ಉಂಡು. ಪನೆರ ಪೋಣ ಮುಗಿಯುಜಿ ತುಳಸಿದ ಮಹಿಮೆ ಎಂಚಿನ. ಆತು ಮಹಿಮೆ ಹಿಡಿದು ಕೂಡ ತುಳಸಿ ತೂಂಡನೆ ಅವು ತುಳಸಿದ ಗಾಳಿಗೆ ಎತ್ತೊಂಡನೆ ಎತ್ತೋ ಸೀಕು ದೂರ ಹಾಕೊಂಡು ಆತು ಪನ್ಪೆರ್. ತುಲೆ ತುಳಸಿದ ದರ್ಶನ ಮನ್ಪುನೆಡ್ದೆ ಪಾಪನಾಶ ಆಪುಂಡು. ಅವೇ ಏರ್ನ ಇಲ್ಲದ ಬಾಕಲ್ ತುಳಸಿದ ಮರ ಉಂಡು, ಅವು ವಿಷ್ಣು ಭಕ್ತನ ಲಕ್ಷಣ ಅಂದ್ ಗರುಡ ಪುರಾಣ ಪನ್ಪುಂಡು. ಅಂಚ ತುಳಸಿನ ಸ್ಪರ್ಶಿಸದ ಪ್ರಾರ್ಥನೆ ಮನ್ಪುನೆಡ್ದು ಸಕಲ ಸೀಕ್ಲ ನಿವಾರಣೆ ಆಪುಂಡು. ತುಲೆ ತುಳಸಿದ ಮಹಿಮೆ ಪನ ದೇವರ್ ಪನೊಂದುಲ್ಲಾರು ಯುಧಿಷ್ಠಿರಗ್. ತುಳಸಿಗೆ ನೀರು ಪಾಡುನ ಯಮರಾಜಗ್ ಪೋಡಿಯೋಡು ಪಂಡದು ಇಜ್ಜಿ. ಇಜಿನ ನರಕದ ಭಾರಿ ಪೋಡಿಗೆ ಆಪುಂಡು ಹೆಚ್ಚಿನಗಲೆ. ತುಲೆ ನರಕಡು ಇಂಚಿಂಚಿನ ಶಿಕ್ಷೆ ಪಂಡೇರ್ ಪಂಡ ನರಕಡು ಒಂಜೊಂಜಿ ಶಿಕ್ಷೆ ತೂಂಡನೆ ನಮಕ್ ತರೆ ತಿರುಗಿರ ಸ್ಟಾರ್ಟ್ ಆಪುಂಡು. ಈ ಗರುಡ ಪುರಾಣ ಪನ್ಪೆರ್ ನರಕಡ್ ಭಯಂಕರ ಪಂಡ ಪಾಪಿನಕ್ಲೆಗ್ ಇಂಚಿಂಚಿನ ಶಿಕ್ಷೆ ಪಂತೆರ್ ಪಂಡ ಅದೇ ಆ ಶಿಕ್ಷೆ ಕೇಂಡನೆ ಅವೇ ನೆಕ್ಸ್ಟ್ ನಮ ಕಲ್ಪುಗ ಆ ವಿಷಯದ ಬಗ್ಗೆ. ಅವೇ ಅಂಚದ ಕೇಂಡನೆ ನಮಕ್ ಮಂಡೆ ಹಾಲಾಪುಂಡು. ಅಂಚಿನ ಶಿಕ್ಷೆ ಉಂಡು. ಅಂಚದ ಅಕ್ಲು ಪೋಡಿಯೋಡುಂದೇ ಇಜ್ಜಿಗೆ. ಅಂಚ ನಮ್ಮ ಏಕಾದಶಿ ಪತ್ತಂಡ ಯಮರಾಜರ್ನ ವಿಷಯ ನಮ್ಮ ಪೋಡಿಯೋಡುಂದೇ ಇಜ್ಜಿ. ಅವೇ ನಮಕ್ ದಾಲ ಮನ್ಪುಜಾರ್ ಯಮರಾಜರ್ ಅದೇ ಈ ಪೊಲ ಮಾರೆ ವೈಕೊಂಡು ನಿಕ್ಕಿಂದು ಜಾಗೆ ಹತ್ತಂದು ಪನ್ಪೇರು. ಅಂಚದ ತುಳಸಿದ ದೈನ ನಡುಪುನಾಯಿ ಶ್ರೀಕೃಷ್ಣನ ದಿವ್ಯ ಧಾಮನ ಸೇರುವೆ, ಭಗವಂತನ ಧಾಮಗು ಪೋಪೆ. ಅಂಚದ ಈ ದಿನತ್ತಾನಿ ಶ್ರೀಕೃಷ್ಣಗ ಕಾಯಂ ಪಂಡ ಪೊತ್ತುನ ಪಂಡ ನೆಲ್ಲಿದ ತುಪ್ಪದ ದೀಪನ್ ಪಂಡ ನೆಲ್ಲಿ ಪಾಡ್ದು ಐಟ್ ಮಂತನ ಈ ದೀಪನ್ ಏರ್ ಅರ್ಪಿಸವೆಗೆ ಪಂಡ ಅಕಲ್ ಪಂಡ ತುಪ್ಪದ ದೀಪ ಪತ್ತನ ಅವೇ ನಮ್ಮ ಐತ ಮತ ಮನ್ಪುಜ ಅವು ಕೆಲವೊಂಜಿ ನಿಯಮ ಉಂಡು. ಅಂಚ ನಮ್ಮ ತುಪ್ಪದ ಆ ದೀಪ ಪೊತ್ತನ ಪಂಡ ನೆಲ್ಲಿಕಾಯಿ ದೀಂಡಲ ದೇವರಿಗೆ ಇಷ್ಟ ಆಪುಂಡು. ನೆಲ್ಲಿಕಾಯ್ದೆಲ್ಲ ಸ್ಟೋರಿ ಉಂಡು, ಒಂಜಿ ಏಕಾದಶಿ ಉಂಡು, ಅಮಲಕ್ಕಿ ಏಕಾದಶಿ ಅವೇ. ಅಂಚದ ಈ ದೀಪನ ಅರ್ಪಿಸವನೆರ್ದು ಪಡೆಯುವನ ಪುಣ್ಯನ ಯಮರಾಜನ ಕಾರ್ಯದರ್ಶಿ ಚಿತ್ರಗುಪ್ತರ್ಲ ಲೆಕ್ಕ ಪಾಡೇರಿಗೆ. ಆ ಚಿತ್ರಗುಪ್ತರು ಯಮರಾಜನ ಸೆಕ್ರೆಟರಿ ಅವೇ. ಪಂಡ ನಮ್ಮ ಇಂಚಿಂಚಿನ ಇತ್ತೆ ಒಂಜಿ ವ್ಯಕ್ತಿ ಪಾಪ ಮಂತನಾಗಲ ಪಾಪನ್ ಪೂರ ಚಿತ್ರಗುಪ್ತರ್ ಪನ್ಪೇರ್. ಅಂಬೆ ಏತ್ ಪುಣ್ಯ ಮಂತೆ ಏತ್ ಪಾಪ ಮಂತೆ ಪೂರ ಗರುಡ ಪುರಾಣ ಬರ್ಪುಂಡು. ಅವೇ ಈ ಭಗವದ್ಗೀತೆ ಕ್ಲಾಸ್ ಅದ ಬೊಕ್ಕ ನಮ್ಮ ಕಲ್ಪ ಈ ವಿಷಯ ಮತ್ತೊಂದು ದಾನೆ ದಾದ ಪೂರ ಗುಂಡು ನಮ್ಮ ಶಾಸ್ತ್ರದ ಇಜ್ಜನ ವಿಷಯನೇ ಇದು. ಅವು ತೆರೆಯೋಡು ಸೈತನೇರ್ದು ಬೊಕ್ಕ ದಾದ ಆಪುಂಡು ते ಬಾರಿ ಡೀಟೇಲ್ ಆದ್ ಪನ್ಪುಂಡು. ಸೈಪುನ ಸಿಚುವೇಶನ್ ದಾದ ನಮ್ಮ ಪೋಡಿಯೋಡು ಇಜ್ಜಿ ಸೈಪುನ ದಾಪ ನಮ್ಮ ಸೈಪುಜ ಸೈಪುನೆ ನಮ್ಮ ಶರೀರ ನಮ್ಮ ಆತ್ಮ. ಅಂಚದ ನಮ್ಮ ಏರ್ ಪಂಡ ನಮ್ಮ ಆತ್ಮ ಇದೇ ನಮ್ಮ ಅರ್ಥ ಅಂತ ನೋಡವೆ. ಅಂಚ ಚಿತ್ರಗುಪ್ತೆರ್ಲ ಲೆಕ್ಕ ಪಾಡೇರಿಗೆ ಈ ದಿನ ದೀಪಾರಾಧನೆ ಆ ಮನ್ಪುನ ಪಿತೃನಕ್ಲು ಸ್ವರ್ಗಲೋಕಡ್ ದಿವ್ಯ ಅಮೃತನ ಪಾನ ಮನ್ಪೆರ್. ಬೊಕ್ಕ ತುಪ್ಪ ಇಜಿನ ಎಲ್ಲೆನ್ನದ ದೀಪನ ಹಚ್ಚುನೆರ್ದು ಕೋಟಿ ದೀಪದ ತೇಜಸ್ಸದ ಶರೀರನ್ ಪಡೆದು ಸೂರ್ಯಲೋಕನ ಆಯ್ ಪ್ರವೇಶ ಮನ್ಪೆರ್. ತುಲೆ, ಸೂರ್ಯಲೋಕ ಪೋಪೆರ್ಗೆ. ಸೂರ್ಯಲೋಕದ ಒಂಜಿ ವಿಶೇಷತೆ ಎಂಚಿನ ಪಂಡ, ಶಾಸ್ತ್ರ ಪನ್ಪುಂಡು, ಏರು ಸೂರ್ಯಲೋಕಗ್ ಪೋಪೆರು ಅಕ್ಲ ನೆಕ್ಸ್ಟ್ ಅಕ್ಲು ಭಗವಂತನ ಲೋಕಗೆ ಪೋಪುಂಡು. ಸೂರ್ಯಲೋಕ ಪೋಯಿನಕಲ್ ನೆಕ್ಸ್ಟ್ ಅಲ್ಪರ್ದು ದೂರ ಪೋಪೆರು ಸೀದಾ ದೇವರ ನಾಡಿಗೆ. ಬೊಕ್ಕ ಅಕ್ಲು ದೀರ ತಿರುಗುದು ಬರ್ಪುಜೆರ್. ಅಂಚದ ಮೆಕ್ಲಿಗೆ ಇಂಚ ಮಂತನಗಲ್ ಸೂರ್ಯಲೋಕಗ್ ಪೋದು ಅಲ್ಪರ್ದು ದೇವರ ನಾಡೆ ಪೋಪೆರು. ಬೊಕ್ಕ ತುಲೆ, ಪಾಪ ನಿವಾರಣೆ ಇಂಚಿನ ಮಾಡ್ತಾ. ಅಂಚ ಕೃಷ್ಣ ಭಗವಂತ ಪನ್ಪುಂದು, ಶ್ರೀಕೃಷ್ಣ ಅನ್ನ ವಿವರಣೆ ಮುಕ್ತಾಯ ಮಂತೊಂದು ಯುಧಿಷ್ಠಿರ ಪನ್ಪೆರಿಗೆ, ಯುಧಿಷ್ಠಿರ ಮಹಾರಾಜ, ಬ್ರಹ್ಮದೇವರು ನಾರದರಿಗೆ ವಿವರಿಸನ ಕಾಮಿಕ ಏಕಾದಶಿತ ಅಪಾರ ಮಹಿಮೆಂದು ಆದುಂಡು. ಈ ದಿವ್ಯ, ಈ ಪವಿತ್ರ ದಿನ ಬ್ರಹ್ಮಹತ್ಯ ದೋಷ, ಗರ್ಭಪಾತದಂಚಿನ ಪಣ ಭ್ರೂಣ ಹತ್ಯೆ ಭೀಕರ ಪಾಪಲೇನ ನಿವಾರಣೆ ಮಂತದು ಮನುಷ್ಯನ ಅತ್ಯಂತ ಪುಣ್ಯಕರಾದ ಮಂತದ ಅಧ್ಯಾತ್ಮ ಲೋಕಗು ಉನ್ನತಿ ಏರಿಸೋನು. ನಮನ ದೇವರನ ಲೋಕ, ನಮ್ಮ ಎತ್ತೇ ಮಲ್ಲ ಪಾಪಿ ಆದು ಪಡು, ಏಕಾದಶಿ ಪತ್ತೊಂದೆ ಉಂಡತೆ ಪೂರ ಪಾಪಡ್ಲ ಬಿಡುಗಡೆ ಅಪ್ಪವೇ. ಇದೇನ ಅರ್ಥವಂತ ಹೆಚ್ಚಿನಗ್ಲೆ ಗೊತ್ತುಜಿ. ಏಕಾದಶಿ ಪಂಡನೆ ದಾದ ಗೊತ್ತುಜಿ ಅಂಚಿನಕ್ಲ ಐಕ್ಕೋಸ್ಕರ ಇನ್ನಿತ ಕ್ಲಾಸ್ ಡೈನೆ ಪನ್ನೆ ಅವೇ. ಇಂದು ನಮ್ಮ ತೆರಿಯೋಡೈನ ತೆರಿಯಂದೆ ಇಂಚಿನ ಅಪರಾಧಲೇನು ಮಂತದು ಬೊಕ್ಕ ಈ ಕಾಮಿಕ ಏಕಾದಶಿನ ಮಹಿಮೆನು ಶ್ರದ್ಧೆರ್ದು ಆಲಿಸವನೆ ತನ್ನ ಪಾಪದ ಪ್ರಭಾವಡ್ದು ಮುಕ್ತ ಆಪೆ. ಪೂರ ಪಾಪಡ್ಲ ಬಿಡುಗಡೆ ಆಪೆ ಅವೇ. ತೆರಿಯಂದೈತ ಗೊತ್ತಿಜ್ಜಂದ ನಮ್ಮ ಏತೋ ಪಾಪ ಮಂತುಪ್ಪ ಅವೇ. ಅಂಚದ ನನ ಪಾಪ ಮನ್ಪೆರೆ ಬಲ್ಲೆ ನಮ್ಮ ಅವೇ. ತೆರಿನೆರ್ದು ಬೊಕ್ಕ ಓ ಮುಲ್ಪ ಪಂತೇರು, ಓ ಏಕಾದಶಿ ಪತ್ತನ ಪೂರ ಪಾಪ ಪೋಪುಂಡಿಗೆ, ಅಂಚದ ಯಾನ್ ನನ ಪಾಪ ಮನ್ಪೆ. ನಮ್ಮ ಗೊತ್ತಿಜ್ಜಂದೆ ಪಾಪ ಮಂತ ಐಕ್ ದೇವರ ಕ್ಷಮೆ ಮನ್ಪೆ ಅವೇ. ನಮ್ಮ ದುಂಬುಡು ಇಂಚಿನಲ್ಲ ಮಂತ್ ಪೈಕ ಮಂಡೇಚ ಮನ್ಪೊಡು ಇಜ್ಜದೆ. ಯಾನ್ ಅಂಚಿನ ಮಂದೆ, ಇಂಚಿನ ಮಂತೆ, ಯಾನ್ ಆತ್ ಮಲ್ಲ ಪಾಪಿ, ಇತ್ ಮಲ್ಲ ಪಾಪಿ ಏನ್ ಮತ ಬುಡ್ಲಿ, ದುಂಬು ಮಂತನೇನ್ ಬುಡ್ಲಿ, ನನ ಮನ್ಪೋಸಿ ನಾನ ಗೊತ್ತಾಣತೆ. ಅಂಚ ನಾನೇ ಇತ್ತೆ ನಮ ಗೊತ್ತಾಂಡ್ ನಮ್ಮ ಪೂರ ಪಾಪಲ್ನ ದೇವರು ದೆತ್ತು ಬಿಟ್ಪೇರು ನಮ್ಮ. ಅಂಚದು ಭಗವಂತ ಪನ್ಪೇರು, ಏರ್ ಈ ಕಾಮಿಕ ಏಕಾದಶಿದ ದಿವ್ಯ ಮಹಾತ್ಮೆನು ಪೂರ್ಣ ಶ್ರದ್ಧೆರ್ದು ಕೇನ್ವೆರ ಅಕ್ಕಳು ಸಮಸ್ತ ಪಾಪಲೆರ್ದು ಮುಕ್ತರಾದ ಭಗವದ್ಧಾಮವಾಯಿನ ವೈಕುಂಠ ಲೋಕನ, ವಿಷ್ಣು ಲೋಕನ ಅಕಲ್ ತಲುಪುವೆರು. ತುಲಿ, ಈ ಮಹಾತ್ಮೆ ಕೇಂಡಲೆ ಅವು ನಮ್ಮ ಪೂರ ಪಾಪ ಪೋಂಡು. ತುಲೆ, ಏತ್ತು ಪುರ್ಲುಡು ಪಂಡೇರು. ಇಡೆಗ್ ಬ್ರಹ್ಮ ವೈವರ್ತ ಪುರಾಣ ಅಂತರ್ಗತ ಶ್ರಾವಣ ಮಾಸದ ಕೃಷ್ಣ ಪಕ್ಷದ ಕಾಮಿಕ ಏಕಾದಶಿ ಮಹಾತ್ಮೆ ಸಂಪೂರ್ಣ ವಿವರಣೆ ಇಡೆಗ್ ಮುಕ್ತ ಅನ್ನೋದು ಒಂಜಿ ಅಧ್ಯಾಯ ಬ್ರಹ್ಮ ವೈವರ್ತ ಪುರಾಣಡ್ ಬರ್ಪುಣ. ತುಲೆ, ನಮಕ್ ಶಾಸ್ತ್ರ ಪನ್ಪುಂಡು ಏಕಾದಶಿತ ಮಹಿಮೆ ಎಂಚಿನ. ಅಂಚದ ಬೊಕ್ಕ ಕುಡೊಂಜಿ ಅಂತ ತೋಜವೆ ಮಾತೆರೆಗ್ಲ. ದಾಯ ಪಂಡ ಕೆಲವರಿಗೆ ಗೊತ್ತಿಜ್ಜಿ ಈ ಏಕಾದಶಿ ತಾನಿ ಹೂ ತಿನ್ನೋಡು, ಹೂ ತಿನ್ನರೆ ಬಲ್ಲಿ ನವೇ. ಐತ ಬಗ್ಗೆಲ ಮುಲ್ಪ ಒಂಜಿ ಜಸ್ಟ್ ಮಾತೆರೆಗ್ಲ ಸ್ಲೈಡ್ ತೋಜವೆ. ಪಂಡ ಏಕಾದಶಿ ಉಂಡತೆ ಆತ್ ಮಹಿಮೆ ಹಿಡ್ದು ಹೆಚ್ಚಿನಕ್ಲೆ ಗೊತ್ತಿಜ್ಜಿ ಏಕಾದಶಿತ ಮಹಿಮೆ ಎಂಚಿನ. ಏಕಾದಶಿ ಏರ್ ಪತ್ತರು ಉಂಡತೆ ಅಕ್ಲು ಪೂರ ಪಾಪಡ್ಲ ಬಿಡುಗಡೆ ಆಗ್ತದೆ. ಅಂಚದ ಏಕಾದಶಿನು ಉವೇ ಕಾರಣಗ್ಲ ನಮ್ಮ ಬುಡ್ರೆ ಬಲ್ಲಿ ಇನ್ನು ಶಾಸ್ತ್ರ. ತುಲೆ, ಮಾತೆರೆಗಳ ಮುಲ್ಪ ಸ್ಲೈಡ್ ತೋಜುಂಡು. ಗರ್ಗ ಸಂಹಿತೆ ಪನ್ಪುನ. ತುಲೆ, ಮೂಜಿ ಲ್ಯಾಂಗ್ವೇಜ್ ಉಂಟು. ರಾಧಾರಾಣಿ ಗೋಪಿನಕ್ಲೆ ಪನ್ಪುನ, ಓ ಗೋಪಿನಕ್ಲೆ, ತೂ ಪರ್ತಿದ ಮಲ್ಲ ರಾಶಿನ ಪೊತ್ತ ಉಂಡು. ಅಂಚನೆ ಒಂಜೇ ಏಕಾದಶಿ 100 ಜನ್ಮಡ್ ಮಂತನ ಪಾಪನವು ಎತ್ತೆ ಮಲ್ಲ ಪಾಪ ಅದು ಪಡ್ ಪೊತ್ತದು ಭಸ್ಮವಂತ ಪಾಡು ಅವೇ. ನಮ್ಮ ತೆರಿಯೋಡಾಯ್ನ ನೆಕ್ಸ್ಟ್ ಪದ್ಮ ಪುರಾಣ ಪನ್ಪೇರು, ಮೂಜಿ ಲೋಕಡ್ಲ ಏಕಾದಶಿ ವ್ರತಾಡ್ದು ಮಲ್ಲ ವ್ರತ ಓಲ ಇಜ್ಜಿ. ಈ ವ್ರತನ ಪಾಲಿಸವನೆಟ್ಟು ದೋಷ ಇತ್ತುಂಡಲ ಇಂದು ನಮ್ಮನ ಪರಮ ಧಾಮವಾಯಿನ ವೈಕುಂಠಗಲೆ ತಂದ್ಕೊನೊಪುಂಡು. ಅಂಚಿನ ಉಪವಾಸ ಪಂಡ ಇಂಚಿನ ಅರ್ಥವಂತುಂಡು. ಕೆಲವರ ಮಂಡೆಡ್ ಉಪವಾಸ ಪಂಡ ತಿನಂದೆ ಕುಲ್ಲುನ ಅಂತ. ಧಾನ್ಯದ ವಸ್ತು ತಿನರ ಬಲ್ಯ ಒಂದು ಆಂಡ ಖಾಲಿ ತಿನಂದೆ ಕುಲ್ಲುನನೆ ಉಪವಾಸ ಅತ್ತಿಗೆ. ಏಕಾದಶಿ ತಾನಿ ನಮ್ಮ ಪೂರ ಪಾಪ ಕಾರ್ಯ ಹಿಡ್ದು ದೂರ ಇತ್ತದ ದೇವೆರ್ನ ಖುಷಿಗೋಸ್ಕರ. ಅಂಚದ ಪಂಡ ಇಂದ್ರಿಯ ತೃಪ್ತಿದ ಕೆಲಸ ಬುಡ್ಡು ದೇವೆರ್ನ ಕೈತಲ್ ವಾಸ ಮನ್ಪುಡಿ. ಉಪ ಪಂಡ ಕೈತಲು, ವಾಸ ಪಂಡ ವಾಸ ಮನ್ಪುಡಿ. ಇದೇನು ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪುಂಡು. ಉಪವಾಸ ಶಬ್ದದ ಅರ್ಥ ದೇವೆರ್ನ ಕೈತಲ್ ವಾಸ ಮನ್ಪುನೆಗ್ ಉಪವಾಸ ಅಂತ ಪನ್ಪೆರ್. ಅಂಚೆತ್ತುಲೆ, ಅಂಚೆನೆ ನಾರದೀಯ ಪುರಾಣ ಪನ್ಪುಂಡು, ಬ್ರಾಹ್ಮಣರು ಯಾಪ್ಪಲ ಭಗವಂತನ ಖುಷಿ ಮನ್ಪೆರೆ ಏಕಾದಶಿನ ಆಚರಿಸೋಡು. ನೆರ್ದು ಒರಿಯ ಪೂರ ಇಷ್ಟಾರ್ಥ, ನಿಕ್ಲ ಪೂರ ಇಚ್ಛೆ ಪೂರ್ತಿ ಆಪುಂಡು. ಇಂಚಿನ ಆಸೆ ಜೀವನದರ ಪೂರ ಆಸೆ ಪೂರ್ತಿ ಆಪುಂಡು. ಸರ್ವ ಕಾಮ ಫಲಪ್ರದಮನ್ನು ಪನ್ಪೆರ್ ನಾರದ ಪುರಾಣ. ಅಂಚಾಯಿನೆರ್ದ್ ಅವರ ಪ್ರತಿಯೊರಿಯಲ ನಮ್ಮ ದಾಯ ಏಕಾದಶಿ ಪತ್ತೋಡು ದೇವೆರೆನ ಎಂಕು ಖುಷಿ ಮನ್ಪೋಡು. ದೇವೆರ್ ಖುಷಿಯಾನ ಎಂಕು ಖುಷಿ ತಿಕ್ಕುಂಡು. ಆ ಉದ್ದೇಶಡ್ ಏಕಾದಶಿ ಪತ್ತನ ನಮ್ಮ ಖುಷಿ ಬೊಕ್ಕ ಸಮೃದ್ಧಿ ನಮ್ಮ ಬೆರಿಟೇ ಬರ್ಪು. ನಮ್ಮ ಐತ ಬೆರಿ ಪೋಡುಂದು ಇಜ್ಜಿತ್ತದೆ ಸುಖ ನಾಡೊಂದು ಪೋಪೆರ್ ಜನಕ್. ಅಂಚದ್ ಸುಖ ನಮನ್ ನಾಡೊಂದು ಬರ್ಪುಣಿಗೆ ತುಲೆ ಏತ್ ರಹಸ್ಯವಾಯಿನ. ಅಂಚದ್ ಈ ವಿಷಯ ನಮ್ಮ ಅರ್ಥ ಮಂತೊನೊಡಾಯಿನ. ಅಂಚ ನಮ್ಮ ಇತ್ತೆ ಹೂ ತಿನೋಡು, ಹೂ ತಿನೆರೆ ಬಲ್ಲಿ, ಏಕಾದಶಿ ಬಗ್ಗೆ ಪನೆರೆ ಮಸ್ತ್ ಉಂಡು. ಅಂಚ ತುಲೆ ದೇವರಿಗೆ ಅರ್ಪಣೆ ಮನ್ಪೊಲಿ, ಆಂಡ ನಮ ತಿನೆರೆ ಬಲ್ಲಿ. ಅವೇ ದೇವರಿಗೆ ದೀವೊಲಿ, ನಮ್ಮ ಮನದ್ದನೇ ಗೆತ್ತೊನೋಡು. ಅವೇ ಒಂಜಾವು ದೇವರಿಗೆ ದೀವೊಲಿ, ದೇವರಿಗೆ ದೀವೊಲಿ. ದೇವರಿಗೆ ಉಪವಾಸ ಇಜ್ಜಿ, ಉಪವಾಸ ನಮಕ್. ಅವೇ ನಮಗೆ ಎತ್ತೊನೆರೆ ಬಲ್ಲಿ. ಅಂಚ ತುಲೆ ಮುಲ್ಪ ಪೂರ ಉಂಡು. ಅವೇ ನೋಟ್ ಮಂತೊಂದು ಇಂಗ್ಲಿಷ್ ಡ್ಲ ಉಂಡು, ಕನ್ನಡಡ್ಲ ಉಂಡು. ಅವು ಮಾತ ಗೆತೊನೆರೆ ಬಲ್ಲಿ. ಏಕಾದಶಿ ತಾನಿ ಅರಿ, ಗೋಧಿ, ರಾಗಿ, ಮೆಕ್ಕೆಜೋಳ, ರವೆ, ಬಜಿಲ್, ಆಹಾರ ಧಾನ್ಯ, ಬೀನ್ಸ್ ಇದೇನು ತಿನೇರ್ನೆ ಬಲ್ಲಿ. ಅವೇ ಅಂಚದ ಬೊಕ್ಕ ನಮ್ಮ ಆನಿ ಹಿಂಗ್ ಅಂಚಿನ ಮಾತ ಕಜಿಪುಡು ನೆಟ್ ಯೂಸ್ ಮನ್ಪರೆ ಬಲ್ಲಿ ಅಡಿಗೆಡ್. ಅವೇ ಪಂಡ ಐಟ್ಲ ಕೆಲವು ಮಿಕ್ಸಿಂಗ್ ಮಾತ ಮನ್ಪೆರ್. ಅಂಚದ ಏಕಾದಶಿ ಮಾತೆರೆಗ್ಲ ಕಂಪಲ್ಸರಿ. ಎನ್ಮ ವರ್ಷದ ಬತ್ನ ಎನ್ಪ ವರ್ಷ ಮುಟ್ಟ ಮಾತಾ ಪೊಂಜೋಲೆಗ್ಲ ಪಾಂಜೋಲೆಗ್ಲ ಇದೇನು ಅಕ್ಲ ಆಚರಣೆ ಮನ್ಪೊಡು. ಅವೇ ಇದೇನ್ ಮುಲ್ಪ ಶಾಸ್ತ್ರದ ಪಂತೆರ್. ಬೊಕ್ಕ ಆಯ್ನಾ ತಾನಿ ದೇವರ್ನ ಕೈತಲ್ ವಾಸ ಮನ್ಪೊಡು. ಈತ ಭಾಗವತಂ ಕ್ಲಾಸ್ ಕೇನೋಡು, ಕೃಷ್ಣನ ದೇವಸ್ಥಾನಕ್ಕೆ ಪೋಡು, ಕೃಷ್ಣ ವಿಷ್ಣುನ ಬೊಕ್ಕ ಹರೇ ಕೃಷ್ಣ ಮಹಾಮಂತ್ರನ್ ಜಪ ಮನ್ಪೊಡು. ಅವೇ ಅಂಚದ ಬೊಕ್ಕ ಮನದ್ದನಿ ಸೂರ್ಯೋದಯ ಪಂಡ ಏಕಾದಶಿ ಉಪ್ಪುನಂಟ ಒಂಜಿ ಸೂರ್ಯೋದಯದ ಬೊಕ್ಕೊಂಜಿ ಸೂರ್ಯೋದಯ ಮುಟ್ಟ. ಅಂಚದ ಮನದ್ದನಿ ಸೂರ್ಯೋದಯದ ಬೊಕ್ಕ ದಾದ ಒಂಜಿ ಟೈಮ್ ಉಂಡು ನಮ್ಮ ಆ ಉಪವಾಸನ ಬ್ರೇಕ್ ಮನ್ಪುನ. ಅಪ್ಪಗ ನಮ್ಮ ಆಹಾರ ಗೆತ್ತುನು. ಅವೇ ಇಂದು ಏಕಾದಶಿತ ಮಹಾತ್ಮೆ. ಅಂಚದ.